ಯೋಧರಿಗೆ ವೀರಮರಣ ಅಪೇಕ್ಷಿತ ಯೋಧರಿಗೆ ಬಾಪುರ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ಕಾರ್ಯಕ್ರಮಗಳು ಉಪಸ್ಥಿತಿ ಗೌರವಿಸುತ್ತದೆ. ಜಿಲ್ಲಾ ಪಂಚಾಯತಿದ ಮಾಜಿ ಉಪಾಧ್ಯಕ್ಷರಾದ ಸತೀಶ್ ಕುಂಬಳ ಕ್ಷೇತ್ರ ಪಂಡ ನಮ್ಮ ಒಂಜಿ ರಾಷ್ಟ್ರ ಪ್ರೇಮಗ್ ಪುದರ್ಪೋಯಿನಂಚಿನ ಒಂಜಿ ಕ್ಷೇತ್ರ ದಯಪಂಡ ರಾಣಿ ಹಬ್ಬಕ್ಕ ಆಳ್ವಿಕೆ ಮಂತ್ರಿನಂಚಿನ ಈ ಒಂಜಿ ಕ್ಷೇತ್ರ ನಮ್ಮಲ್ಲ ಇನಿ ಇಡೀ ದೇಶ ದುಃಖ ತಪ್ತವಾದುಂಡು ಶೋಕಾಚರಣೆ ಮಂತೊಂದುಂಡು. ಜಮ್ಮು ಕಾಶ್ಮೀರದ ಪುಲ್ವಾರದ ಆ ಒಂಜಿ ಪ್ರದೇಶಡ್ ರಣಹೇಡಿ ಉಗ್ರಗಾಮಿ ನಕ್ಲು ಕಪಟದ ನಡು ನಮ್ಮ ದೇಶದ ವೀರ ಯೋಧರ ನಕ್ಲನ್ನು ಅಕ್ಲೆ ಮಿತ್ತು ದಾಳಿ ಮಂತದ 44 ಜನ ವೀರ ಯೋಧರ ನಕ್ಲ ಮರಣ ಆತನು. ಇಡೀ ದೇಶ ಐಕ್ ಶೋಕಾಚರಣೆ ಮಂತೊಂದುಂಡು. ಈ ಸಂದರ್ಭದ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದ ವತಿಯರ್ದಿಲ್ಲ ಬಕ ಮುಲ್ಪಪ್ಪುನಂಚೆ ಉಳ್ಳಾಲ ಭಾಗದ ನಮ್ಮ ನಾಗರಿಕ ಬಂಧು ನಕ್ಲು ಪೂರ ಒಟ್ಟಿಗೆ ಸೇರಿದು ನಮ್ಮ ಸಂಘ ಸಂಸ್ಥೆದ ಪ್ರಮುಖರೆಲ್ಲ ಅಂಚೆ ನಮ್ಮ ಹಿರಿಯರ ನಕ್ಲು ಪೂರ ಒಟ್ಟಿಗೆ ಸೇರಿದು ಈ ಒಂಜಿ ಸಂದರ್ಭದ ಶೋಕಾಚರಣೆ ಮಂತೊಂದಿಲ್ಲ. ಆ 44 ಜನ ಆ ವೀರ ಯೋಧರ ನಕ್ಲ ಆತ್ಮಗ್ ಶಾಂತಿ ತಿಕ್ಕಡು ಅವೆಲಕ್ಕನೆ ಗಾಯ ತಿನಂಚಿನ ಬಾಕಿದ ವೀರ ಯೋಧರ ನಕ್ಲ ಐನಾತ್ ಬೇಗ ಗುಣಮುಖರವಾಡು ಅವೆಲಕ್ಕನೆ ಇಂಚಿನ ಒಂಜಿ ಕೃತ್ಯ ಮಂತಿನಂಚಿನ ಆ ಒಂಜಿ ಪಾಕಿಸ್ತಾನ ಪ್ರೇರಿತವೈನಂಚಿನ ಉಗ್ರಗಾಮಿ ನಕ್ಲನ ಆ ಒಂಜಿ ಇಂಚಿನ ಅಕ್ಲ ವ್ಯವಸ್ಥೆ ಉಂಡು ಅವು ಮಾತ ನಿಗ್ರಹ ಆವಡು ನಮ್ಮ ಭಾರತೀಯ ಸೇನೆಗೆ ಆ ದೇವರ ಶಕ್ತಿ ಕೊರಡು ಪಂಪಂಚಿನ ಆ ಒಂಜಿ ಮಲ್ಲ ಉದ್ದೇಶದ ಇನ್ನಿತ ಈ ಒಂದು ಕಾರ್ಯಕ್ರಮ ಆಯೋಜನೆ ಮಂತದ ಸುರುಕಾದ ಆ 44 ಜನ ವೀರಯೋಧರ ನಕ್ಲ ಆತ್ಮಗ ಶಾಂತಿ ತಿಕ್ಕಡು ಬಂದು ನಾವು ಮಾತೆಲ್ಲ 1 ನಿಮಿಷದ ಮೌನ ಪ್ರಾರ್ಥನೆ ಮಂತದ ಅಕ್ಲ ಆತ್ಮಗ ಶಾಂತಿ ತಿಕ್ಕಡು ಬಂದು ಮೌನ ಪ್ರಾರ್ಥನೆ ಮನ್ಪಗ ಯೋಧರ ನಕ್ಲ ಆ ಒಂದು ಕೆಲಸ ಕಾರ್ಯಡ್ ಅಕಲ್ ದುಂಬು ಪೋವಡು ಪಣೊಂದು ಇಂಚಿನ ಉಗ್ರರ ನಕ್ಲ ಅಕ್ಲ ಮಾತೆರನಲ್ಲ ನಿಗ್ರಹ ಆವಡು ಮನ್ಪಂಚಿನ ಒಂಜಿ ಪಾತೆರನ ಈ ಸಂದರ್ಭದ ಪಣಂಚಿನ ಅವೆಲಕ್ಕನೆ ಧಾರ್ಮಿಕ ಪರಿಷತ್ತದ ಸದಸ್ಯರಾದ ಪಣಂಚಿನ ಕೃಷ್ಣಣ್ಣ ಮಟ್ಟಿಗೆಲ್ಲರು ಈ ಸಂದರ್ಭದ ಒಂಜಿ ರಡ್ಡ್ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ವತಿಯಲ್ಲಿ ನಡಪಂಚಿನ ಒಂಜಿ ಮಹಾಮಲ್ಲ ಒಂಜಿ ಪುಣ್ಯದ ಕೆಲಸ. ಭಗತ್ ಸಿಂಗ್ ಈ ದೇಶಡು ಆ ಬ್ರಿಟಿಷರ್ನ ಕಾಲಡು ತಮ್ಮ ದಿಟ್ಟತನ ದೇಶಕ್ಕೆ ಹೋರಾಡಿದ ಮಂದನ ಒಂಜಿ ನೆನಪುಗಾದ ಐದು ಒಟ್ಟಿಗೆ ಇನ್ನು CRP ಪಂಪನ ಒಂಜಿ ಯೂನಿಟ್ ಬಾರ್ಡರ್ ಸೆಕ್ಯೂರಿಟಿ ಫೋರ್ಸ್ ಎಲ್ಲ ಐದು ಒಟ್ಟಿಗೆ CRP ದಾಖಲ ಒಂಜಿ ಗ್ರೂಪುಲ ಏಪಲ ಬಾರ್ಡ್ರ್ 7 ಅಕ್ಕಳು ಸರ್ವಿಸ್ ಮಂದಿಪ್ಪರು ಅಕ್ಕಳು ರಜೆ ಮುಗೀತದೆ ಅಕ್ಕಳು ನಮ್ಮ ಕಾರ್ಯಕ್ಕೂ ಪ್ರವೃತ್ತಿ ಆದ ಕೆಲಸಕ್ಕೆ ಪೋಪುನ ಸಂದರ್ಭಡು ಈ ಉಗ್ರಮೀನ ಅಕ್ಕಳು ಒಂಜಿ ದಾಳಿ ಮಂತದ್ದು ನಮ್ಮ 44 ಜನಗಳನ್ನು ಇನ್ನು ವೀರ ಮರಣಗೂ ಒಂದು ಅವಕಾಶ ಮಂದು ನಮ್ಮ ದೇಶನೇ ಕಂಗಾಳ ಮಂತದ್ರಿ. ಇನ್ನು ಭಾರತ ದೇಶದ ಒಂದು ಸ್ವಾತಂತ್ರ್ಯ ಹೋರಾಟದ ಕಡೆ ಇಲ್ಲಿ ದೇಶದ ಪ್ರತಿ ಒಂದು ಪ್ರಜೆಗಳು ಏರಿಗಳು ನೆಮ್ಮದಿಚ್ಚಿ ಈ ದೇಶಗಳು ರಾಜ್ಯಕ್ಕೆ ರಹಿತವಾದ ಕೆಲಸವನ್ನು ಇಂಚಿನ ಒಂದು ಕೆಲಸದು ಇಂಚಿನ ಒಂದು ಕಾರ್ಯಕ್ರಮ ಮಂದು ಕೊಡ್ತು ದೇಶದ ಉತ್ತ ಭಾರಿ ಮಲ್ಲ ಒಂದು ದುಃಖದ ಸಂತೋಷ ನಾವು ದುಃಖದ ಪಡ್ತು ನಮ್ಮ ಇನ್ನು ಈತೆ ಮಾಡ್ಬೋದು. ಈ 44 ಜನ ತೀರ್ನಾಕಲ್ನ ಕುಟುಂಬಕ್ಕೂ ಅಕಲ್ ಫ್ಯಾಮಿಲಿಗೆ ದುಃಖವನ್ನು ಸಹಿಸಿನ ಶಕ್ತಿನ ಕೊರಡು. ಇನ್ನು ದೇಶಗಳು ಇಂಚಿನ ಗಂಡಾಂತರ ಬರಂದಿಲ್ಲಕ ಅವೇ ಒಂದು ಏರಿಯಾಗೂ ಏರಿಯಾನ ಹೊಸ ಜನಗಳು ಬರ್ತಾರೆ ನಮ್ಮ ಏರಿಯಾಗೂ ಸೇರಿನಾಗ ಅಕ್ಕನ ನಿಜವಾದ ಅಕ್ಕನ ನೆಗಮದಿಯೋಡು ಅಕ್ಕನ ನೆಗದಿಯೋಡು ದಯ ಬಣ್ಣಗ ನಮ್ಮ ಹೊಸ ಬರ್ತಾನೆ ಗೊತ್ತ ಜನ ಓಲಾ ಒಂದು ಬಾಡಿಗೆದೆಲ್ಲ ಕುಳಿದು ನಮ್ಮ ದೇಶನು ರೂಟ್ ಮೇಲೆ ಒಂದು ಎಲ್ಲೇ ಗ್ರಾಮಾಂತರ ಪ್ರದೇಶ ಹೋದ ಅವಕಾಶ ಇರ್ತವೆ ಅಂಜನೆ 1975 ಒಂದಿನ ವಿಷಯ ಖುದ್ದು ಯಾನ ಏರಿಯೋಡು ಇತ್ತನಾಗೆ ದಯ ಬಣ್ಣಗ ನಮ್ಮ ಉಳಾಯಿ ಬರಿಯರ ಜನಗಳು ಎದೆ ಅವಕಾಶ ಕೊಡ್ಬೇಕು ಕೆಲವು ಕಾಸದ ಅಮಿಷ ಹೊಟ್ಟದು ಅಕ್ಕನ ಉಳಾಯಿ ತಂದು ಅಂಚಾದು ಬಣ್ಣಗ ಅక్కడ ಉಳಾಯಿ ಬತ್ತಂದು ಬೇಕಾಕ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗ ಅಂಚನೆ ಅಂದರೆ ಬಾಂಬ್ ಈ ಒಂದು ಹೆಲ್ಪ್ ಟ್ರೈನ್ ಒಂದು ಟ್ರಕ್ಲು ಮತ್ತು 30 ಹೊರ್ತುಡು ಇನ್ನು ಆ ಪೊರ್ತುಡು ಅಕ್ಕಳು ಸಟ್ಟು ಬಂತದ್ದು ಒಂದು ಬಾಂಬು ಕಾರ್ಡ್ ಬಾಂಬು ಅದು ಇನ್ನು ಮಾನವ ತೊಟ್ಟಿಗೆ ಅಕ್ಕಳು ನಮ್ಮ ಈ ದಿನ ವೇದನೆ ಅಕ್ಕಳು ಬಲಿ ತೊಗೊಂಡಿರು ಅಂಚಾದು ಪುನಗ ಇನ್ನು ನಮ್ಮ ಈತೆ ಪನ್ಪುಣಿ ಭಗತ್ ಸಿಂಗಿನ ಈ ಒಂಜಿ ಪುಣ್ಯದ ನೆನಪುಗಳು 14 ಫೆಬ್ರವರಿ 6 ಮರಣದಂಡ ಆದ್ರೆ ಆ ನೆನಪುಗಳು ನಮ್ಮನ್ನು ಹೊಂದೊಂದಿಲ್ಲ. ಅವೇ ರೀತಿ ಇನ್ನು 44 ಜನ ಸೈತನಕ್ಕಳು ನಮ್ಮ ಯೋಧರಿಗೆ CRP ಜವನರಿಗೆ ಪೂರ ಆ ಪರಮಾತ್ಮ ಹಾಕಲ ಫ್ಯಾಮಿಲಿಗೆ ಸುಖ ಶಾಂತಿ ನೆಮ್ಮದಿ ಅಕಲಿಗೆ ಒಂದು ದಯ ಮತ್ತು ಹಾಕಲ ಕುಟುಂಬವನ್ನು ರಕ್ಷಣೆ ಮಾಡ್ಬಿಡೋ ಕಾರ್ಯಗಳು ನಮ್ಮ ಮಾದ ಪಾಲ್ಗೊಳ್ತಾ ಈ ಬಾಪುರ್ನ ಶ್ರದ್ಧಾಂಜಲಿ ಸಭೆಗೆ ನಮ್ಮ BJPದ ಹಿರಿಯ ನಾಯಕರನ್ನ ಚಂದ್ರಶೇಖರ್ ಆರ್ನ ಉಪಸ್ಥಿತಿ ಗೌರವಿಸುವುದಿಲ್ಲ ಬಳಿಕ ಚಂದಾಸ್ ಪಂಡಿತ್ ಅಸಲು ಆರ್ನ ಉಪಸ್ಥಿತಿ ಗೌರವಿಸುವುದು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟಲು ಆರ್ನ ಉಪಸ್ಥಿತಿ ಗೌರವಿಸುವುದಿಲ್ಲ ಅವೇಲಕ ನಗರಸಭೆ ಸದಸ್ಯರ ನಮಿತಾ ಗಟ್ಟಿಲರು ಗೀತಾ ಬಾಯಿಲು ಆರ್ನ ಉಪಸ್ಥಿತಿ ನಂಚಿನ ಹಬ್ಬಕ್ಕನ ಈ ಒಂಜಿ ಜಾಗಡ್ ಇನ್ನು ದೇಶಕ್ಕೆ ವಾನಮನದ ತೊಂದರೆ ಆತನ ಐತ ಬಗ್ಗೆ
ನಮ್ಮ ಮಾತೆರ್ಲ ಮುಲ್ಪ ಮಾತ ದೇಶ ಪ್ರೇಮಿನಕ್ಲು ಮಾತೆರ್ಲ ನಮ್ಮ ಸೇರ್ದು ಮುಲ್ಪ ಇನಿ ಆತನಂಚಿನ ಗಂಡಾಂತರದ ಬಗ್ಗೆ ಸಂತಾಪ ಸೂಚನೆ ಮಲ್ಪರೆ ಶ್ರದ್ಧಾಂಜಲಿ ಮಲ್ಪರೆ ಸೇರಿದ. ಇಡೀ ದೇಶ ಬಾರಿ ಅತ್ಯಂತ ಶಾಂತಯುತವಾದ ಬಾರಿ ಎಡ್ಡ ರೀತಿಯ ಉಪ್ಪುನಂಚಿನ ಸಂದರ್ಭಡ್ ಏಕಾಏಕಿ ಉಗ್ರಗಾಮಿಲು ಈ ದೇಶಡ್ ಅರಾಜಕತೆಯನ್ನು ಪುಟ್ಟಾಡು ಪನ್ಪುನ ರೀತಿಡ್ ಇನಿ ಆ ಒಂಜಿ ಕಾಶ್ಮೀರದ ಆ ಭಾಗಡ್ 44 ವೀರ ಯೋಧರನ್ನು ಹತ್ಯೆ ಮಲ್ಪನ ಮುಖಾಂತರ ಇಡೀ ದೇಶಕ್ಕೆ ಒಂಜಿ ಸವಾಲನ್ನು ಮಲ್ಪನಂಚಿನ ಪ್ರಯತ್ನ ಮಲ್ದೇರು. ಖಂಡಿತವಾದ ಇಡೀ ದೇಶ ನಮ್ಮ ಮಾತ ಸಂಗತಿಲೆಲ್ಲ ಪೂರ ಬರಿಕದಿದ್ದು ಇಡೀ ದೇಶ ಇನಿ ಐತ ವಿರುದ್ಧ ಹೋರಾಟ ಮಲ್ಪನಂಚಿನ ಅವಶ್ಯಕತೆ ಉಂಡು. ಇಡೀ ದೇಶ ಕಣ್ಣೀರಡು ಬುರ್ದು ಪರಿಸ್ಥಿತಿ ನಮ್ಮ ಮಾತೆರ್ಲ ಅಕ್ಕಲೆಗೆ ಯೋಧರಿಗೆ ವಾನಮುನೆ ಹತ್ಯೆ ನಂಚಿನ ಯೋಧರು ಇಲ್ಲದಕ್ಲೆಗೆ ಸಾಂತ್ವನ ಪನ್ಪನ ಕೆಲಸ ಮಲ್ಪನ ಅವೇ ರೀತಿ ದುಂಬುದ ದಿನಕ್ಲೆಡು ಅವೇ ರೀತಿದ ದುಷ್ಕೃತ್ಯ ಮಲ್ಪಂದನ ಲೆಕ್ಕ ಅಕ್ಲೆಗೆ ಸರಿಯಾದ ಪಾಠ ಕಲ್ಪವನ ಕೆಲಸಲ್ಲ ಭಾರತ ಸರ್ಕಾರ ಮಲ್ಪಡು. ನಮ್ಮ ದೇಶ ಪ್ರೇಮಿನಕ್ಲು ಮಾತೆರ್ಲ ಒಗ್ಗಟ್ಟಾದ ನಮ್ಮ ಈ ದೇಶನ ಕಾಪನಂಚಿನ ಕೆಲಸ ಮಾತೆರ್ಲ ಸೇರಿದ ಮಲ್ಪುಗ ಜೊತೆಗೆ ಅಕ್ಲನ ಕುಟುಂಬದಕ್ಲೆಗೆ ಅಕ್ಲನ ಊರ್ದಕ್ಲೆಗೆ ಮಾತೆರೆಗ್ಲ ಆ ಯೋಧರನ್ನು ಕಲವನ್ನಂಚಿನ ಆ ಶಕ್ತಿನ ಕೊರಡಿಂದ ಈ ಸಂದರ್ಭ ಪ್ರಾರ್ಥನೆ ಮಲ್ತಂದು ನಮ್ಮ ಮಾತೆರ್ಲ ಶ್ರದ್ಧಾ. ನಮ್ಮ ದೇಶನ ಕಾಪುನಂಚಿನ ವೀರ ಯೋಧರು ಇವತ್ತು ಸಮಯದ ಬಕ್ಕ ರಜೆ ತಿಕ್ಕದ ಊರಿಗೂ ಹೋದು ಅಕಲ್ನ ಸಂಸಾರದೊಟ್ಟಿಗೆ ಆ ರಜೆನ ಮುಗೀತದು ಪಿರ ಬನ್ನಾಗ ಪಾಪಿ ಪಾಕಿಸ್ತಾನದ ಪ್ರಯೋಜಕತ್ವಡ್ ಆ ಒಂಜಿ ನೀಚ ಕೃತ್ಯನ್ ಮಂತಿನಂಚಿನ ದೇಶದ ಯೋಧರನ್ನ ಐವ ಜೀವನ ಗೆತೊಂಡು ಇಡೀ ದೇಶ ಅಕ್ಲೆಗೆ ಬೋಡಾದು ಅಕ್ಲ ಸಂಸಾರಕ್ಕೆ ಬೋಡಾದು ಪ್ರಾರ್ಥನೆ ಮಂತೊಂದುಂಡು. ಇನಿ ಭಗತ್ ಸಿಂಗ್ ಪ್ರತಿಷ್ಠಾನದಕ್ಕಲು ಉಳ್ಳಾಳ ಭಾಗದ ದೇಶಪ್ರೇಮಿ ಜನಕ್ಕಲೇನು ಸೇರಾದು ಅಕ್ಲೆಗೆ ದೀಪ ಪತ್ತಾದ ಶ್ರದ್ಧಾಂಜಲಿನ ಅರ್ಪಿಸಿನ ಮುಖಾಂತರ ದೇಶಕ್ಕೆ ಒಂಜಿ ಎಡ್ಡ ಸಂದೇಶನ ಕೊರ್ಪುಂಡು ದೇಶದ ಕಾಪುನಂಚಿನ ಸೈನಿಕರನೊಟ್ಟಿಗೆ ಇಡೀ ದೇಶದ ಜವನ್ಯರು ಇಡೀ ದೇಶದ ಜನ ನಿಖಲ್ನೊಟ್ಟಿಗೆ ಉಂಡು ನಿಖಲ ಪಿರಾವ್ದು ಉಂಡು ಪನ್ಪನಂಚಿನ ಎಡ್ಡ ಸಂದೇಶನ ಕೊರ್ತರು. ನಮ್ಮ ದುಂಬಗಲ ಈ ಒಂಜಿ ದೇಶ ಪ್ರೇಮನ ಒರಿಪಾವಡು ದೇಶಕ್ಕೆ ಪೋಡಾದ ಜೀವ ಕೊರ್ಪನಂಚಿನ ಆ ಯೋಧರನ್ನು ದಿನನಿತ್ಯ ನಮ್ಮ ಆ ದೇವರಡ ಪ್ರಾರ್ಥನೆ ಮನ್ಪೊಡುದಾದ ಅನ್ಪನ್ನಡ ಅಕಲ್ನ ಜೀವನ ಒರಿಪಾಲೆ ಮನ್ಪೊಡಂಚಿನ ಪ್ರಾರ್ಥನೆಯನ್ನು ಮನ್ಪೊಡು ಪಂಡದು ಇನ್ನಿತ ಈ ಕಾರ್ಯಕ್ರಮದ ಬತ್ತಿನ ಪೂರ್ವರೆಗ್ಲ ಅಧ್ಯಕ್ಷರನ್ನ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತಾರು ಒಂಜಿ ನೀಚ ದಾರಿದ ಮೂಲಕ ನಮ್ಮ ವೀರ ಯೋಧರನ್ನು ಕುಹಕ ಮಾರ್ಗೋಡು ಬತ್ತದು ನಮ್ಮ ಯೋಧರ ಮಿತ್ತು ಒಂಜಿ ಅಟ್ಯಾಕ್ ಮಲ್ತದು ಒಂಜಿ ಇಡೀ ದೇಶದ ಅಕ್ಕಲ್ನ ಪಾಪಿ ಬುತ್ತಿಡು ಇಡೀ ಒಂಜಿ ದೇಶದ ಒಂಜಿ ಗೌರವಗೂ ಪ್ರಶ್ನೆ ಪಾಡ್ನಂಚಿನ ಒಂಜಿ ಭಾರಿ ಒಂಜಿ ಬೇಜಾರ್ದ ದಿನ. ನಮ್ಮ ಇನಿ ದಾದ ಮಲ್ಪೊಳಿ ಪಂಡ ಈ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಒಂಜಿ ಮೂಲಕವಾದ ಇಡೀ ಸಮಾಜಗೂ ಎಂಕುಲು ಭಾರತ ದೇಶಡು ಇತ್ತಿನ ಮಾತೆರ್ಲ 160 ಕೋಟಿ ನಮ್ಮ ಈ ಜನಸಂಖ್ಯೆ ಉಂಡ ನಮ್ಮ ಮಾತೆರ್ಲ ಈ ದೇಶ ಕಾಯುನ ಯೋಧರು ಪನ್ಪುನ ಒಂಜಿ ದೃಷ್ಟಿಡು ಇನಿ ನಮ್ಮ ಮಾತೆರ್ಲ ಸೇರ್ದ ಆ ಒಂಜಿ ದೇಶಗಾದ ಪ್ರಾಣ ಕೊರ್ನ ಇಡೀ ಒಂಜಿ ಅಕ್ಕಲ್ನ ಕುಟುಂಬ ಒಪ್ಪು ಅಕ್ಕಲ್ನ ಬಂಧುವರ್ಗೊಪ್ಪು ಮಾತೆರೆಗಳ ಒಂಜಿ ಆ ದುಃಖನು ತಲೆ ಒಣ್ಣ ಶಕ್ತಿ ಕೊರಡು ಅವು ಮಾತ್ರ ಆತು ಇನಿತ ದಿನೊಟ್ಟು ಇಡೀ ದೇಶ ನಮ್ಮ ಒಂಜಾತ ಮೂಳು ಓವುಳ ಜಾತಿ ಧರ್ಮ ಭೇದ ಪಕ್ಷ ಓವುಳಜ್ಜಿ ದಯಪಂಡ ನಮ್ಮ ಮಿತ್ತು ಏರು ಆ ರೀತಿ ಅಟ್ಯಾಕ್ ಮಂತೇರ ಅಕ್ಲಿಗೆ ಸರಿಯಾದ ಒಂಜಿ ಬುದ್ಧಿ ಕೊರಡು ಪನ್ಪುನ ಒಂಜಿ ನಿರ್ಧಾರಗೂ ಇಡೀ ನಮ್ಮ ದೇಶ ಬೈದನು ನಮ್ಮ ಇನಿ ಮಾತಿರಲ್ಲ ರಾಜಕೀಯ ವ್ಯವಸ್ಥೆನು ನಮ್ಮ ಪಕ್ಷನು ಜಾತಿ ಧರ್ಮ ಪೂರ ಮರತದು ಈ ಒಂಜಿ ದೇಶದ ಒಂಜಿ ಎಡ್ಡೆಗ್ ದೇಶದ ಒಂಜಿ ಅಗತ್ಯತೆಗ್ ನಮ್ಮ ಮಾತೆರ್ಲ ಕಟಿಬದ್ಧರಾದುಪ್ಪಡು ಅಂಚೆನೆ ನಮ್ಮ ದೇಶದ್ದು ಭಾರಿ ಶೋಕದ ಆ ಒಂಜಿ ನೀಚರಿಗೆ ಉತ್ತರ ಕೊರಡು ಪನ್ಪುನ ಒಂಜಿ ಆಗ್ರಹಲ್ಲ ಈ ಒಂಜಿ ರಾಣಿ ಹಬ್ಬಕ್ಕಿನ ನೆಲಟ್ಟು ನಮ್ಮ ಇಡೀ ಸಮಾಜಕ್ಕೂ ನಮ್ಮ ಸರ್ಕಾರಕ್ಕೂ ಮಾತೆರೆಲ್ಲ ಕೊರೊಂದುಲ್ಲ ಅಂಚಾದು ಆ ಒಂಜಿ ಪ್ರಾಣ ಕಲೆವಣ್ಣಂಚಿನ ಮಾತ ಯೋಧರೆಗಳ ಒಂಜಿ ಆರ ಕುಟುಂಬದಕ್ಲೆಗ್ ಅಂಚೆನೆ ದೇವೇರು ಸದ್ಗತಿ ಚಿರಶಾಂತಿ ನೆಮ್ಮದಿ ಕರುಣಿಸವಾಡು ಪಂಡದು ಈ ಶ್ರದ್ಧಾಂಜಲಿ ఆయన అటాక్ అವು అటాక్ పిదైన అటాక్ ಒಂದು ಬಂದ್ಪೇರು ಅವು ಸುಸೈಡ್ ಅಟ್ಯಾಕ್ ಅವು CRPF ದ
CRPದ ಕಾನ್ವಾಯ್ ರಜೆ ಮುಗಿತು ಪೋನಾಗ ಅವು ಒರಿಯೇ ಮಿಲಿಟೆಂಟ್ 350 kg RDX ಇದು ಆಯ್ತಾ ಮಿತ್ತೆ ಆಕ್ಸಿಡೆಂಟ್ ಮಾಡ್ದು ಬ್ಲಾಸ್ಟ್ ಮಾಡ್ತೆ ಅಂಚನೆ ಆಯ್ತಾ ಮಿತ್ತೆ 4 ಜನ ಆತಂಕವಾದಿನ ಕುಲ್ಲ ಅಟ್ಯಾಕ್ ಮಾಡ್ತಿದ್ದೇರು ಈ ಸುದ್ದಿ ಬತ್ತಲಿನ ಆಯ್ತು ಶಹೀದ್ ಆಯ್ನಂಚಿಂತ ಪೂರ ಜವಾನರಿಗೆ ಸದ್ಗತಿ ತಿಕ್ಕಡು ಬನ್ನಿ ಅಂತ ದೇವರ ಪ್ರಾರ್ಥನೆ ಮಲ್ಪ. ಸರ್ವಶಕ್ತ ಭಗವಂತನಲ್ಲಿ ಪ್ರಾರ್ಥನೆಯನ್ನು ಮಾಡ್ತೇವೆ. ನಮ್ಮ ಆತ್ಮಹತ್ಯೆ ದಾಳಿಗೆ ಒಳಗಾದಂಥ ನಮ್ಮ ವೀರ ಯೋಧರ ಆ ಒಂದು ದಿವ್ಯಾತ್ಮಕ್ಕೆ ಭಗವಂತನು ಚಿರಶಾಂತಿಯನ್ನು ಕರುಣಿಸಲಿ. ಜೊತೆಗೆ ಅವರನ್ನು ಕಳೆದುಕೊಂಡಂತಹ ಅವರ ಇಡೀ ಕುಟುಂಬ ವರ್ಗದವರಿಗೆ, ನಮ್ಮ ಇಡೀ ದೇಶದ ಅಭಿಮಾನಿಗಳಿಗೆ ಆ ಧೈರ್ಯವನ್ನು ತುಂಬುವಂಥ ಕೆಲಸವನ್ನು ಶ್ರೀದೇವರು ಮಾಡಲಿ ಅಂತ ಹೇಳುತ್ತಾ, ಬಹಳ ಮುಖ್ಯವಾಗಿ ಇವತ್ತು ವೀರ ಯೋಧರು ನಮ್ಮ ಇಡೀ ದೇಶವನ್ನು ಕಾಯುವಂತಹ, ಇವತ್ತು ನಾವು ಈ ದೇಶದಲ್ಲಿ ಶಾಂತಿಯಿಂದ ನೆಮ್ಮದಿಯಿಂದ ಬಾಳಿ ಬದುಕಬೇಕಾದ್ರೆ ಇಡೀ ಅದರ ಇದು ತ್ಯಾಗ ಹೋಗುವಂಥದ್ದು ನಮ್ಮ ವೀರ ಯೋಧರಿಗೆ. ಅಂತಹ ಒಂದು ಕೆಲಸದಲ್ಲಿ ತೊಡಗಿಕೊಳ್ಳುವಂತಹ ನಮ್ಮ ವೀರ ಯೋಧರನ್ನು ಈ ಆತ್ಮಹತ್ಯೆ ದಾಳಿಗೆ ಒಳಗಾಗಿ ದುರ್ಮರಣವನ್ನು ಪಡೆದಂಥ ವೀರ ಯೋಧರ ಆ ಒಂದು ಆತ್ಮಕ್ಕೆ ಭಗವಂತನ ಸದ್ಗತಿಯನ್ನು ಕೋರಲಿ. ಅದಲ್ಲದೆ ಇವತ್ತು ವೀರ ಯೋಧರು ನನ್ನೆಲ್ಲ ಕುಟುಂಬ ವರ್ಗದವರನ್ನು ಬಿಟ್ಟು, ಹೆಂಡತಿ ಮಕ್ಕಳನ್ನು ಬಿಟ್ಟು, ಕುಟುಂಬದವರ ಅಂಗನ ತೊರೆದು ದೇಶವನ್ನು ಕಾಯುವಂಥ ಬಹಳ ದೊಡ್ಡ ಕೆಲಸವನ್ನು ಮಾಡುತ್ತಿರುವಂತಹ ವೀರ ಯೋಧರು ಇನ್ನಷ್ಟು ಜನ ಹುಟ್ಟಿ ಈ ದೇಶದಲ್ಲಿ ಬರಲಿ. ಆ ಮೂಲಕ ದೇಶ ಪ್ರೇಮವನ್ನು ನಾವೆಲ್ಲರೂ ಕೂಡ ಹೆಚ್ಚಿಸೋಣ ಅಂತ ಹೇಳುತ್ತಾ, ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನದವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ನಾನು ನೋಡಿ ಭಗತ್ ಸಿಂಗ್ ಸೇವಾ ಪ್ರತಿಷ್ಠಾನ ಕೇಂದ್ರ ಸಮಿತಿ ತೊಕ್ಕೊಟ್ಟು ನೆತ್ತ ಆಶ್ರಯ ನಮ್ಮ ಮಾತ ಉಳ್ಳಾಲ ಭಾಗದ ಪ್ರಮುಖ ಸಂಘ ಸಂಸ್ಥೆದ ಅಂಚನೆ ಮಾತ ಪಕ್ಷದ ಭೇದ ಮರೆತದಿನಿ ಈ ಹಬ್ಬಕ್ಕನ ನೆಲಬೀಡ ಅಂಚಿನ ಉಳ್ಳಾಲದ ಬಾಗಡು ಆ ವೀರ ಯೋಧರ ನಕ್ಲೆಗ್ ಅಕ್ಲ ಆತ್ಮಗ್ ಶಾಂತಿ ತಿಕ್ಕೋಡು ಪನ್ಪನಂಚಿನ ಒಂಜಿ ಉದ್ದೇಶದಿ ಒಂದು ಶ್ರದ್ಧಾಂಜಲಿ ಸಮರ್ಪಣಾ ಕಾರ್ಯಕ್ರಮನ ಆಯೋಜನೆ ಮಂತದ. ಇನ್ನಿತ ಈ ಒಂಜಿ ಅರ್ಥಪೂರ್ಣ ಬಕಂಚ ಭಾವಪೂರ್ಣವೆನಂಚಿನ ಅವಲಕ್ಕನ ದೇಶ ಪ್ರೇಮದ ಈ ಒಂಜಿ ಕಾರ್ಯಕ್ರಮಗ್ ಇಡೀ ಬೈದಿನಂಚಿನ ನಮ್ಮ ನಿವೃತ್ತ ಸೇನೆಪುನಂಚಿನ ಅವಲಕ್ಕ ಧಾರ್ಮಿಕ ಪರಿಷತ್ತ ನಮ್ಮ ಸದಸ್ಯರಾದ ಕೃಷ್ಣಗಟ್ಟಿ ಅಂಚನೆ ಬೈದಿನಂಚಿನ ಮಾತ ಪ್ರಮುಖರ ನಕ್ಲೆಗಳ ದೇಶಾಭಿಮಾನಿ ಬಂಧು ನಕ್ಲೆಗಳ ಮಾಧ್ಯಮ ಮಿತ್ರರ ನಕ್ಲೆಗಳ ಅಂಚನೆ ಭಗತ್ ಸಿಂಗ್ ಪ್ರತಿಷ್ಠಾನದ ಮಾತ ಸದಸ್ಯ ಮಿತ್ರರ ನಕ್ಲೆಗಳ ಈ ಸಂದರ್ಭ ಕೃತಜ್ಞತೆಯನ್ನು ಅರ್ಪಣೆ ಮಾಡ್ತಿದ್ದಾರೆ.